ಮಧುರು ಕ್ಷೇತ್ರದ ಮಲ್ಲ ಮಹಿಮೆದ ಓ ಗಣನಾಥ ಮದಊರ ಗಣನಾಥ ಕೈ ಮುಗಿದು ಸುಗಿತೊನುವೆ ತರೆ ತಗ್ಗಾದ ನಟ್ಟೊನುವೆ ಶಿವಗಣಾದಿ ನಾಯಕ ವರಜ್ಞಾನ ಪ್ರದಾಯಕ ಮಧುರು ಕ್ಷೇತ್ರದ ಮಲ್ಲ ಮಹಿಮೆದ ಓ ಗಣನಾಥ ಮದಊರ ಗಣನಾಥ ಸುರುಕಾದು ವಿಘ್ನ ವಿನಾಶಕ ವಿಘ್ನೇಶ್ವರನ ಸ್ಮರಣೆ ಮಲ್ತೊಂದು ಅಂಚನೆ ಗ್ರಾಮದ ಅಪ್ಪೆ ಉಳ್ಳಾಲ್ದಿ ಶ್ರೀ ದುರ್ಗಾ ಪರಮೇಶ್ವರನ್ ನೆನೆತೊಂದು ಗ್ರಾಮದ ಧರ್ಮ ದೇವಲು ಆಯ್ನ ಮಲರಾಯ ಉಮಾವತಿ ಬಂಟ ದೇವಲನ್ನು ನೆನೆತೊಂದು ಅಂಚನೆ ಜಾಗದ ಸತ್ಯಲನ್ನು ನೆನೆತೊಂದು ಮಹಾಮಾಯಿ ಮಾತೃಮಂಡಳಿ ಇಂದೆತ 3ನೇ ವರ್ಷದ ಆಟಿದ ಕೂಟ ಕಂತಿನ ಕಾರ್ಯಕ್ರಮದ ಮಲ್ಲ ಬಿನ್ನಿರಾಜ್ ಬತ್ತಿನ ದೈವದ ಪಾತ್ರಿ ಶ್ರೀ ಯಾದವ ಯಾನಿ ಮೈತ ಪೂಜಾರಿ ನಿತ್ತಾಡ ಇಂಬೆರೇನು ಎಂಕೆಲ ಸಂಘದ ಪರವಾದ ಅಂಚನೆ ಮೂಲ ಬತ್ತಿನ ಮಾತೆಗಳ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಬಯಸುತ್ತದೆ ಅಂಚಿದೆ ಶ್ರೀ ರವಿ ಪೂಜಾರಿ ಭಂಡಾರಮನೆ ಕಿನ್ಯ ಇವೆಲ್ಲ ಎಂಚಿನ ಸಂಘದ ಪರವಾದ್ಲ ಬೊಕ್ಕ ಮಾಟನ ಪರವಾದ್ಲ ಸ್ವಾಗತ ಬಯಸುವುದಿಲ್ಲ ಅಂಚನೆ ಶ್ರೀ ಕಿಶೋರ್ ಯಾನೆ ತಿಮ್ಮ ಪೂಜಾರಿ ಅರ್ಚಕ ಪಾತ್ರಿ ಭಂಡಾರಮನೆ ಕಿನ್ಯ ಇವೆಲ್ಲ ಎಂಚಿನ ಸಂಘದ ಪರವಾದ ಬೊಕ್ಕ ಮಾಟಗಳ ಪರವಾದ ಸ್ವಾಗತ ಬಯಸುವುದಿಲ್ಲ ಅಂಚನೆ ಕೃಷ್ಣಪ್ಪ ಪೂಜಾರಿ ಕಿನ್ಯ ಇವೆರೇನು ಎಂಚಿನ ಸಂಘದ ಪರವಾದ ಬೊಕ್ಕ ಮಾಟಗಳ ಪರವಾದ ಪೂರ್ವಕವಾದ ಸ್ವಾಗತ ಬಯಸುವುದಿಲ್ಲ ಪೂಜಾರಿ ಕಿನ್ಯ ಇವೆಲ್ಲ ಎಂಚಿನ ಸಂಘದ ಪರವಾದ ಬೊಕ್ಕ ಮಾಟಗಳ ಪರವಾದ ಸ್ವಾಗತ ಬಯಸುವುದಿಲ್ಲ ಅಂಚನೆ ಶ್ರೀ ಜಯಂತ ಪೂಜಾರಿ ಕಿನ್ಯ ಇವೆಲ್ಲ ಎಂಚಿನ ಸಂಘದ ಪರವಾದ ಬೊಕ್ಕ ಮಾಟಗಳ ಪರವಾದ ಸ್ವಾಗತ ಬಯಸುವುದಿಲ್ಲ ಮಹಾಮಾಯಿ ಮಾತೃಮಂಡಲದ ಅಧ್ಯಕ್ಷರಾದ ಶ್ರೀಮತಿ ರೇಣುಕಾ ಇವೆಲ್ಲ ಎಂಚಿನ ಸಂಘದ ಪರವಾದ ಮಾಟಗಳ ಪರವಾದ ಸ್ವಾಗತ ಬಯಸುವುದಿಲ್ಲ ಶ್ರೀ ಸದಾಶಿವ ಪೂಜಾರಿ ಕಿನ್ಯ ಬೇರೆಗಿಲ್ಲ ಎಂಚಿನ ಸಂಘದ ಪರವಾದ ಮಾಟಗಳ ಪರವಾದ ಸ್ವಾಗತ ಬಯಸುವುದಿಲ್ಲ ಅಂಚನೆ ಶ್ರೀ ನಾರಾಯಣ ಪೂಜಾರಿ ಕಿನ್ಯ ಬೆಳರಿಗೆ ಮೆರೆಗಿಲ ಎಂಕುಲು ಎಂಚಿನ ಸಂಘದ ಪರವಾದ ಮಾಟಗಳ ಪರವಾದ ಸ್ವಾಗತ ಬಯಸುವುದಿಲ್ಲ ತಾಂಬೂಲ ಬರೆದು ಸ್ವಾಗತ ಬಯಕೊಂಡು ಬಂದು ಕೇಳೋದಿಲ್ಲ ಹರೀಶ್ ಪೂಜಾರಿ ಕಿನ್ಯ ಬೇರೆಗಿಲ ಎಂಚಿನ ಸಂಘದ ಪರವಾದ ಮಾಟಗಳ ಪರವಾದ ಸ್ವಾಗತ ಬಯಸುವುದಿಲ್ಲ ಬೇರೆ ತಾಂಬೂಲ ಬರೆದು ಸ್ವಾಗತ ಬಯಕೊಂಡು ಕೇಳೋದಿಲ್ಲ ಅಂಚನೆ ಶ್ರೀ ಈಶ್ವರ ಪೂಜಾರಿ ಬೇರೆಗಿಲ ಎಂಚಿನ ಸಂಘದ ಪರವಾದ ಮಾಟಗಳ ಪರವಾದ ಸ್ವಾಗತ ಬಯಸುವುದಿಲ್ಲ ಐತಪ್ಪ ಪೂಜಾರಿ ಕಿನ್ಯ ಬೆಳರಿಗೆ ಮೆರಿಗಿಲ ಎಂಚಿನ ಸಂಘದ ಪರವಾದ ಮಾಟಗಳ ಪರವಾದ ಸ್ವಾಗತ ಬಯಸುವುದಿಲ್ಲ ಬೇರೆಗೆ ಲೋಲಾಕ್ಷಿ ಬರೆದು ಸ್ವಾಗತ ಬಯಸುವುದಿಲ್ಲ ಅಂಚನೆ ಶ್ರೀಮತಿ ಕಲ್ಯಾಣಿ ಭಂಡಾರಮನೆ ಇವೆರೆಗಿಲ ಎಂಚಿನ ಸಂಘದ ಪರವಾದ ಮಾಟಗಳ ಪರವಾದ ಸ್ವಾಗತ ಬಯಸುವುದಿಲ್ಲ ಅಂಚನೆ ಶ್ರೀಮತಿ ಪರಮೇಶ್ವರಿ ಭಂಡಾರಮನೆ ಇವೆರೆಗಿಲ ಎಂಚಿನ ಸಂಘದ ಪರವಾದ ಮಾಟಗಳ ಪರವಾದ ಸ್ವಾಗತ ಬಯಸುವುದಿಲ್ಲ
ಅಂಚೆನೆ ಈ ಆಟಿಯಿಂದ ಬನಕು ನಾವು ಎಂಕ್ಲು ಇಲ್ಲೊಪ್ಪನ ಭಾರಿ ಕಷ್ಟದ ಕಾಲವು ಓಡೆ ಮುಟ್ಟಾಂಡ ಮರಿಯಲ್ಲ ಕೀರಿ ಗುಟ್ಟದು ಬರ್ಕೊಂಡು ಇಲ್ಲಿ ದಂಡ ಗೊತ್ತಿಜ್ಜೆ ಎಂಕ್ಲೆ ಆ ಕಷ್ಟದ ಕಾಲೋಡು ಅಪ್ಪಗ ಈ ತರಕಾರಿ ಅಥವಾ ಬಕ್ಕೊಂಜಿ ಹೂವೇ ಸೊತ್ತಲು ನಂಗೆ ಬೋಡ್ತಲ್ಲ ಇತ್ತ ಅಂಗಡಿ ದಿಕ್ಲೆಕ್ಕ ತಿಕ್ಕೊಂಡಿದ್ದೆ ಅಲ್ಲಿ ಇತ್ತನೇನೆ ಇಲ್ಲಡಿತ್ತನೇನೆ ಚೇವ ಪದಪ್ಪೆನ ತಿಮ್ಮರೆನ ಅಂಜನೆ ಕಣಿಲೆ ಹುಡು ಇಂಚಿನ ಪೂರ ಒಂಜೆ ದಿನಟ್ಟು ಒಂಜೆ ಕಜಿಪು ಮಲ್ತದ ಎಂಗ್ಲೇ ಕೊರಂತೇರಿ ಇಂದು ತಿನ್ನೋಂತ ಹಣ ಇತ್ತದಾನೆ ಎತ್ತನಂಡ ಇತ್ತ ಮಾತಾ ಸೌಕರ್ಯ ಜನಕ್ಲೆಗೆ ಆಗ್ತದೆ ಇಂಚಿನ ಒಂಜಿ ಕೂಟ ಸೇರ್ದು ಈ ಆಟಿದ ಗಮ್ಮತ್ತಿದ್ದು ಎಂಚಿನ ಮಾತ ಮಲ್ಪೇರು ಬಂದ್ಪನೇನು ನಂಗೆ ತೆರಿಯರೆ ಆಗುದು ಇತ್ತದ ಜೋಕ್ಲೆಗೆ ಒಂದು ಈ ಇಂಚಿನ ಗೌಜಿ ಗಮ್ಮತ್ತಿದ್ದು ಆಟಿದ್ದು ಎಂಚಿನ ವಸೂಲಿ ನಮ್ಮ ತಿನ್ನೋಡು ಅವು ಪೂರ ಇನಿ ಬಹುಶಃ ಮಲ್ತೋಗ್ಬೋಡು ಅವು ನಂಗೆ ತಿನ್ನ ಗೊತ್ತಾವು ಬೊಕ್ಕ ಈ ಆಟಿಡು ಮದಿ ದಾಯ ಕಡಪೋಡು ಒಂದು ಆಟಿಡೇ ಕಡಪೋಡು ದಾಯ ಐಕ್ಲೊಂದು ಕಾರಣ ಉಂಟು ದುಮ್ಮದ ಕಾಲೋಡು ಮಾತೆಲ್ಲ ಬೇಸಾಯ ಮಲ್ತಂತೀರಿ ಕೃಷಿ ಮಲ್ತಂತೀರಿ ಕಂಡ ಸಾಗುವಳಿ ಮಲ್ತಂತೀರಿ ಈ ಆಟಿಗಾನ ಸಾಧಾರಣ ಸಾಗುವಳಿ ಅವರ ಮುಗಿದು ಅಕ್ಕಳು ಒಂತೆ ಕೆಲಸದ ವಿಶ್ರಮಡು ಉಪ್ಪೇರಿ ಐಕೆ ಆಟಿಡು ಹೊಸ ಮಾಧ್ಯಮ ಅಪ್ಪಗ ಇಲ್ಲಲ್ಲ ಕೆಲಸ ಒಪ್ಪುಜಿ ಒಂದು 15 ದಿನ ಒಂಜಿ ವಾರ ಕುಳ್ಳೆರ ಕಡಪುಣ್ಣೊಂದು ಇಂಜಿನ ಒಂಜಿ ಪ್ರತೀತಿಲ್ಲ ಉಂಡು ಅಂಚೆ ಅದು ಯಾನೊಂಜಿ ಕಂತೆ ಆಟಿದ ಗೌಜಿ ಗಮ್ಮತ್ತು ಗೊತ್ತಾವಡು ನಾನು ಇಂಚಿನ ಆಟಿದ ಕೂಟೋಡು ಮಾತ್ರ ನಂಗೆ ಇತ್ತ ದಿಕ್ಕು ಅಂತಂದ್ರೆ ನನ್ನದಿ ಜೋಕ್ಲಿಗೆ ಆ ದುಮ್ಮದ ಎಂಕ್ಲು ಎಲ್ಲೊಪ್ಪನ ಇತ್ತ ಅಂಚಿನ ಆ ಗಮ್ಮತ್ತು ಅವು ನನಗೆ ಚಿಕ್ಕಿರ ಸಾಧ್ಯಜಿ ಅಂಚಾದ ಅವಕಾಶವು ಕೊರನೆಕಾದ ನಿಕ್ಲಿಗೆ ಸ್ವಲ್ಪ ಸಣ್ಣ ಒಂದು ಎನ್ನಡ ಪಾತ್ರ ಉಂಟು ನನ್ನ ದುಂಬುಗು ವೇದಿಕೆಡು ಬಿನ್ನರಾದ ಪಾಲ್ಪಡಿನ ಶ್ರೀ ಜಯಂತ ಎಂ ಪೂಜಾರಿ ಕಿನ್ನೆ ಬೆಲರಿಂಗಿ ಬೇರೆಡ್ದು ಈ ಕಾರ್ಯಕ್ರಮದ ಬಗೆಟ್ ರಡ್ಡು ಪಾತ್ರ ಸಾಧಾರಣ ನೆಟ್ಟಿತ್ತಿನ ಮಾತ ಹಿರಿಯಾಕ್ಲೆಗ್ಲ ದುಮ್ಮುದ ಆಟಿದ ಗೊತ್ತುಂಡು ಆಂಡ ಇತ್ಯದ ಜನರೇಷನ್ದ ಜೋಕ್ಲೆಗೆ ಈ ಆಟಿದ ಕೂಟ ದಾಯ ಮಲ್ತೇರ್ ಪಂಡದೆ ಗೊತ್ತುಪ್ಪನು ಬಹುಶಃ ಆಟಿದ ಕೂಟ ಇತ್ಯದ ಜೋಕ್ಲು ನೇನು ತೆರಿಯೋ ನೋಡು ಆಟಿದ ಕೂಟ ನಂಗೆ ದಾಯ ಮಲ್ತೇರಿ ಕಾಲಿ ನಮ್ಮಲ್ಲಿ ಪಾಕ ಬಗೆ ಪಾಡ್ದು ನೇನು ತಿಂದು ಹೋರೆ ನತ್ತು ಆ ದುಂಬುದ ನೆನಪು ಇತ್ತದ ಜೋಕ್ಲೆಗೆ ಗೊತ್ತಾವಡು ದುಂಬುದ ಬಡಪತ್ತು ಎಂಚ ಇತ್ತಿನ ಬಣ್ಣಂಡ ಇತ್ತದ ಜೋಕ್ಲೆ ಗೊತ್ತಾವಂದವು ಈ ಮರ್ಯಾಲದ ಪೊರ್ತುಗು ನಂಗೆ ಮೀನು ಕೋರಿ ಇಂದು ಮಾತ ಕಾಸು ಕೊಟ್ಟು ದಪ್ಪರೆ ಸಾಧ್ಯ ಇಲ್ಲ ಇಜ್ಜಂಡು ಅಂಚಿನ ಅಲ್ಪ ಪೆಲತ್ತರಿ ಕೂಂಜೆ ಈ ಇಂಚೆನೆ ತೋಟದ ಬರಡಿ ತಿಕ್ಕನು ಅಂಚಿನ ಕೆಲವು ನಾರು ಬೇರುದ ಸೊತ್ತುನು ನಮ್ಮ ಎಂಕ್ಲ ಅಪ್ಪೆಲ ಮಲ್ತು ಕೊರಂತೀರಿ ಎಂಕ್ಲೆಗೆ ತಿಮರದ ಚಟ್ನಿ ಒಕ್ಕ ತೇರದ ಚಟ್ನಿ ಮರಿಯಲೋಡು ಇಂಚಿನ ಮಾತ ಭಾರಿ ಕಷ್ಟದ ಈ ಒಂಜಿ ಸಂದರ್ಭನು ನನ್ನದ ಜೋಕ್ಲೆಗೆ ತೆರಿಪಾಯ ಬಡದು ಈ ಕಾರ್ಯಕ್ರಮ ಮಲ್ತಿದ್ದೇರಿ ನೆತ್ತ ಸರಿಯಾದ ಆಲೋಚನೆ ದೀದಿ ಜೋಕ್ಲು ದುಂಬು ಏದು ಕಷ್ಟ ಆಗ್ತಾನೆ ಇತರ ಜೋಕ್ಲಿಗೆ ದಾಲ ಕಷ್ಟದ ವಿಷಯನೇ ಗೊತ್ತಿಜ್ಜಿ ನಂಗೆ ಬೋಡ್ತನಾತು ಸಾಮಾನು ಅಂಗಡಿ ತಿಕ್ಕುನು ಪ್ರತಿಯೊಂಜಿಲ ಅಂಗಡಿದ್ದೇ ಕಲತ್ತದು ಮಲ್ಪುನ ಈ ಹೊರ್ತುಡು ಈ ಆಟಿದ ಕೂಟ್ರದ ಮಾತ ಬಗೆತ ವಸ್ತುನ ಚೂರು ಚೂರು ತೆತ್ತೊಂದು ಅಂಜನೆ ಬೊಕ್ಕೊಂಜಿ ವಿಷಯ ಬಂತೆ ಮಾತಿರ್ಲ ಆ ಇತ್ತು ಅಂಚಿನ ವಸ್ತುನೆ ಅಕ್ಲಕ್ಲ ಏತೇತು ಬೋಡ ಆತಾತೆ ದೆತ್ತೊಂದು ವೇಸ್ಟ್ ಮಲ್ಪೊಡ್ಚಿ ಏರ್ಲ ದಕ್ಕು ನಂಚಿನ ತೂನಕ ಬಾರಿ ಬೇಜಾರಪ್ಪನ ಮಾತ್ರೆ ಮಾತಾ ವಸ್ತುಲ್ಲ ಮಲ್ಲಕ್ಕಲ್ಲ ಜೋಕುಲ ಅಕ್ಲಕ್ಲ ಏತೇತು ಬೋಡ ಬಲಸುನಕಲ್ಲ ಅಂಚೆನೆ ಜೋಕುಲೆಲ್ಲ ಮಲ್ಲಕ್ಕಲೆಲ್ಲ ತೂದು ಮಾತಾ ಬಗೆಲ್ಲ ಬೋಡ ತಿಂಪುನಾತು ನಂಗೆ ಏತು ಶಕ್ತಿ ಉಂಡು ಆತ ಮಾತ ದೆತ್ತೊಂದು ಐನ ವೇಸ್ಟ್ ಮಲ್ಪಂದ ಲೆಕ್ಕ ಕಜಾವದ ಡಬ್ಬಿಡು ಒನಸಿನ ತೂನಾಗ ನೆಂಗೆ ದುಂಬುದನ್ನೇ ಪಾಪು ಅಂಚಗ ಕಜಾವ ಡಬ್ಬಿಗೆ ಒನಸಿನ ದಕ್ಕಡೆ ಒನಸಿನ ಕಾರ್ದಡಿಕೆ ಪಾಡಡೆ ಭಾರಿ ಜಾಗ್ರತೆ ಮಾತೇ ಇರಲ್ಲ ಆ ಬೋಳೆನಾಥ ದೆತ್ತೊಂದು ಎಡ್ಡೆ ನೆಟ್ಟು ಆಯ್ನ ಉಪಯೋಗ ಮಂತದು ಆಯ್ತ ಅರ್ಥ ಮಂತದು ಅಂಚನೆ ದೊಂಬುಲ ಈ ಕಾರ್ಯಕ್ರಮ ನನಾತ್ ಎಡ್ಡೆ ರೀತಿ ನಡಪಡು ಆ ನಾರಾಯಣ ಗುರುಕುಲ್ಲ ಮಾಮಾಯಿ ಅಂಚನೆ ನಮ್ಮ ಊರ್ದು ಸತ್ಯವಲ್ ಮಾತೆಲ್ಲ ಸೇರ್ದು ಎಡ್ಡೆ ನೆಡು ನಡಪಡು ಪನ್ನದು ಪಾತೆರ ರೆಡ್ಡ ಅವಕಾಶ ಮಂತ್ ಕೊರ್ನೆಕ್ ನಿಖಲೆ ಮಾಮ ಮಿತ್ರ ಮಂಡಳಿ ಅಂಚನೆ ಮಾಮಾಯಿ ಮಾತ್ರ ಮಂಡಳಿ ಮಾತೆರೆಗಳ ಧನ್ಯವಾದ ಸಂದರ್ಭ ಅದು ಎನ್ನ ರೆಡ್ಡ ಪಾತ್ರ ಮುಗಿಸುವೆ ಬ್ರಹ್ಮ
ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕಪ್ಪು ಕಳೆದು ಬಲ್ಪು ಕೊಲ್ಲ ಕುಲದೈವೋ ಬ್ರಹ್ಮ ಓ ಕುಲದೈವೋ ಬ್ರಹ್ಮ ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಎಂಕ್ಲು ಕತ್ತಲೆ ಕೋಣೆಡುವುಲ್ಲ ವರಸಾದಿತೋ ಜಾವುವುಲ್ಲ ಎಂಕ್ಲು ಕತ್ತಲೆ ಕೋಣೆಡುವುಲ್ಲ ವರಸಾದಿತೋ ಜಾವುವುಲ್ಲ புல்லு பாத்திர பண்டது திண்டு மூலெடு பாடிரு தருஷன கொல்லாவோ பிரம்மா ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಅಪ್ಪೆ ಪಂಡಿನ ಪರಕೆ ಎಂಕ್ಲು ಕೊಲ್ಲುಡೆ ಸಂದಾದ ಅಪ್ಪೆ ಪಂಡಿನ ಪರಕೆ ಎಂಕ್ಲು ಕೊಲ್ಲುಡೆ ಸಂದಾದ ತಪ್ಪು ಮಲ್ತಿನ ಬಾಲೆಲೆನು ಮಾಪು ಮಲ್ಪೊಡು ಕುಲದೈವ ದರ್ಶನ ಕೊಲ್ಲಾವೋ ಬ್ರಹ್ಮ ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ತಪ್ಪು ಕಳೆದು ಬುಲ್ಪು ಕೊಲ್ಲ ಕುಲದೈವೋ ಬ್ರಹ್ಮ ಓ ಕುಲದೈವೋ ಬ್ರಹ್ಮ ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಉತ್ತರ ಉಲ್ಪನ್ಯರೆಜ್ಜಿ ಏರ್ಲ ಗೊತ್ತಿತ್ತಂಡ ಮೂಲ ಬತ್ತ ಪನೋಡು ಕರಿಯರಸು ದಂಡಿಗಿಡು ಪೋಪೆ ನೆತ್ತ ಉತ್ತರದಾದಂದು ಗೊತ್ತಿತ್ತಿನ ಮೂಲ ಬತ್ತ ಪನೋಡು ಕರಿಯರಸ್ಸು ದಂಡಿಗೆಡು ಪೋಪಿ ಉತ್ತರ ತೆರಿನಕಲು ವೇದಿಕೆಗೆ ಬರ್ತದೆ ಉತ್ತರವನ್ನು ಪಣ್ಣದು ಬಹುಮಾನ ಪಣ್ಣದು ಕೇಳದಲ್ಲ ಕರಿಯರಸ್ಸು ದಂಡಿಗೆಡು ಪೋಪಿ ಗೊಬ್ಬರ ತುಂಬೊಂದು ಪೋಪ್ನಿ ಸರಿಯಾದ ಉತ್ತರ ಕೊರಿಯರು ಹಿರಿಯರಾಯನ ಪರಮೇಶ್ವರಿ ಬಂಡಾರಮಣಿ ಇನ್ನೆ ಲಟಪಟಕ್ಕಿದ ಈರೆ ಗುಡುಗುಡು ಗುಮ್ಮೆದ ಪೆಟ್ಟಿ ಲೌಂಡ್ ಪೆಟ್ಟದ ನೆಯ್ ಪತ್ತು ಬಜೆಟ ಕಟ್ಟು ನೆಂಚಿನ ಬನ್ಲೆ ಲಟಪಟಕ್ಕಿದ ಈರೆ ಗುಡುಗುಡು ಗುಮ್ಮೆದ ತೆತ್ತಿ ಗುಡುಗುಡು ಗುಮ್ಮೆದ ತೆತ್ತಿ ಲೌಂಡ್ ಪೆಟ್ಟದ ನೆಯ್ ಪತ್ತು ಬಜೆಟ ಕಟ್ಟು ಎಂಚಿನ ಬನ್ಲೆ ಮುಗಿರೆ ಬಚ್ಚರ ತಿನ್ಪುಣ ದುಂಬುದ ಪ್ರಶ್ನೆ ಅಂಕನ 14 ಅಂಕನ ಸಿರಿಮಂಡಲುಡು ಪೂ ಪೋತುಂಡು ಅಂಕಣ 14 ಅಂಕಣ ಸಿರಿಮಂಡಲುಡು ಪೂ ಪೋತು ಬಾರದ ಕೈ ಸರಿಯಾದ ಉತ್ತರ ಕೊರಿಯರಿ ವಿಮಲಾ ಬಟ್ಟೆಡ್ ಕಾಬೇರಿ ನನ್ನದು ಆ ಎರಡು ಮದಿಮೆಲಾಂಡ ಈ ಎರಡು ಕೇನುಂಡು ಕೇದೈ ಓರಿ ತೈತದ ನಾದುವೆ ಓರ್ತಿ ಪೆತ್ತದ ನಾದ್ವಾಲು ಓರ್ತಿ ಗುವೆಲ್ಡ ನಾದ್ವಾಲು ಒಂಜಿ ಬೆಲಕಾಯಿ ಒಂಜಿ ಸರಿ ಉತ್ತರ ಬರ್ತದೆ ಕುಡೊಂಜಿ ಮೂಜಿ ಉತ್ತರ ಹೊಡೆ ஒருத்தி பெத்தது நாதுல பண்ட கேதை ஒரு சைத்தது நாதுல பண்ட தாரி பருந்து குயில்டு நாதுல பண்ட பெலக்கை ಗುಜ್ಜೆ ಸರಿಯಾದ ಉತ್ತರ ವೈಜಿ ತುಂಬುದ ಪ್ರಶ್ನೆ ಬಂಗಾರದ ಕಂತಿನ ಬಿಸತ್ತಿನ ಮನ್ನಡು ಕೌಂತದೆ ಬಂಗಾರ ಲಗತ್ತಿನ ಬೀಸತ್ತಿನಿ ಮಣ್ಣಡು ಕೌಂತದ ಮಂಜಲ್ ಸರಿಯಾದ ಉತ್ತರ ಕೊರಿಯರಿ ಬ್ರಾಣ ಪೊತ್ತುಂಡಲ ಬ್ರಾಣನ ಜನಿವಾರ ಪೊತ್ತುಜಿ ಬ್ರಾಣೆ ಪೊತ್ತುಂಡಲ ಬ್ರಾಣನ ಜನಿವಾರ ಪೊತ್ತುಜಿ ಯಾನಂದಿ ಪ್ರಶ್ನೆ ಕೇನ್ವೆ ಒಂಜಿ ಒರಿ ಶೆಟ್ರು ಬೊಕ್ಕೋರಿ ಭಟ್ರು ಭಟ್ರು ಶೆಟ್ರಿಗೂ ಸಾಲ ಆವಡು ಏಪ ಶೆಟ್ರು ಸಾಲ ಭಟ್ರಿಡ ಹೋದು ಸಾಲಕ್ಕೆ ಉಂಟಲ್ಲ ಭಟ್ರು ಮನ್ಪುನಿಗೆ ಎಲ್ಲಡ ಇನ್ನಿಜ್ಜಿ ಎಲ್ಲ ಬಲ ಅಂದು ಐಕ್ ಶೆಟ್ರೆ ಕೋಪ ಬತ್ತುಂಡು ಎಂಚಿನ ಮನ್ಪುಂಡು ಮೇರಿ ಏಪ ಪೋಂಡಲ್ಲ ಎಲ್ಲ ಬಲ ಪಂಪೇರು ಬಂದು ಕೋಪಡು ಹೋಯ್ಗೆ ಒಂದಿನ ಫೋನ್ಗೆ ಶೆಟ್ರು ಭಟ್ರನಾಗೈತಾರೆ
ಎಂಕ್ ಸಾಲ ಅವಡ ಕೊರ್ಲೆಂದು ಐಕ್ ಭಟ್ರು ದೆತ್ತಿ ಬಾಯ್ದು ಪಂಡರಿಗೆ ಮೂಜಿ ಶನಿವಾರ ಒಂದೇ ದಿನ ಏಪ ಬರ್ಕೊಂಡು ಆನಿ ನಿನ್ನ ಸಾಲ ಕೊರ್ಪೆ ಬಲ್ಲ ಪಂಡದು ಅಂಚೆ ಸೆಟ್ರು ಪೋಯಿಗೆ ಆ ಮೂಜಿ ದಿನ ಒಂದೇ ಶನಿವಾರ ಏಪ ಬರ್ಕೊಂಡು ನೀ ಕುಲ್ಪ ನೋಡು ಮೂಜಿ ಶನಿವಾರ ಒಂದೇ ದಿನ ಏಪ ಬರ್ಕೊಂಡು ಆನಿ ಭಟ್ರು ನಿನ್ನ ಸಾಲ ಕೊರ್ಪೆ ಬಲ್ಲ ಪಂಡರಿಗೆ ಪೂಜಾ ಕರೆಕ್ಟ್ ಸರಿಯಾದ ಉತ್ತರ ಕೊರಿಯರಿ ಪೂಜಾ ಬೆಳರಿಗೆ ಶನಿವಾರ ಭಟ್ರು ಶೆಟ್ರು ಭಟ್ರು ನಡೆ ಹೋಗಿ ಕಾಂಡೆ ಪೂಜೆ ಮತ್ತೊಂದುಲ್ಲೇರಿಗೆ ಭಟ್ರು ಅಪ್ಪನಾಗ ಶೆಟ್ರು ಭಟ್ರಿಗೆ ಈ ದಾಳಿ ಬತ್ತ ಅಂದು ಪೂಜೆ ಅಂದು ಆದ ಬರ್ಪನ ಹತ್ರಗೆ ಅದ ನನಗೆ ಮೂಜೆ ಶನಿವಾರ ಒಂದೇ ದಿನ ಬರ್ರೆ ಪಂತಿನ ಐದು ಬತ್ತೆ ಅಂದು ಬಂಡಿರ್ಗೆ ಆಯ್ತು ಇಲ್ಲಿ ಅಂದಿಗೆ ಅಂದು ಬಂಡಿರ್ಗೆ ಈಗದಾದ ಇಲ್ಲಿ ವಾರ ಹೆಂಚಿನ ಭಟ್ರೆ ಶನಿವಾರ ರಥ ಇನ್ನ ಮೇಲ್ಟೆಂಚಿನ ಒಪ್ಪುನಿ ಜನಿವಾರ ರಥ ಇನ್ನ ಕೈಟೆಂಚಿನ ಒಪ್ಪುನಿ ಪನಿವಾರ ರಥ ಇಲ್ಲಿ ಮೂಜಿ ಶನಿವಾರ ಎಲ್ಲ ಬತ್ತಂಡತ್ತೆ ಇನ್ನ ಕಾಸು ಕೊರ್ಲೆ ಅಂತ ಬಂದಿರ್ಗೆ ಸರಿಯಾದ ಉತ್ತರ ಕೊರಿಯರಿ ಪೂಜಾ ಬೆಳರಿಗೆ ಶನಿವಾರ ಜನಿವಾರ ಪನಿಯಾರ ನಣದುಂಬುಗು ಪಕ್ಕಿಲ ಮೂಜಿ ಒಂಜೆ ಗೂಡುಡು ಬದುಕೊಂಡುಂಡುಗೆ ಆಯ್ತು ಒಂಜಿ ಕಿನ್ನಿಗರೆಂಕೆ ಪುಟ್ಟೊಂದುಂಡುಗೆ ಮೋಜಿ ಒಂಜೆ ಗೂಡುಡು ಬದುಕೊಂಡುಂಡುಗೆ ಆಯ್ತು ಒಂಜಿ ಕಿನ್ನಿಗರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗರದಾಂತಿ ಬಂಗರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುದು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ ಪಕ್ಕಿಲು ಮೋಜಿ ಒಂದೇ ಗೂಡುದು ಬದುಕೊಂಡುಂಡುಗೆ ಐಟು ಒಂಜಿ ಕಿನ್ನಿಗರೆಂಕೆ ಪುಟ್ಟೊಂದುಂಡುಗೆ ಪೊನ್ನು ಪಕ್ಕಿ ಆನನ ಮೆತ್ತದ ಪ್ರೀತಿನ ತೆರೆಯೊಂದು ಆನು ಪಕ್ಕಿ ಪೊನ್ನನ ಲೆತ್ತದು ಉಡಿಗೆರೆ ಕೇನೊಂದು ಪೊನ್ನು ಪಕ್ಕಿ ಆನನ ಮೆತ್ತದ ಪ್ರೀತಿನ ತೆರೆಯೊಂದು ಆನು ಪಕ್ಕಿ ಪೊನ್ನನ ಲೆತ್ತದು ಉಡಿಗೆರೆ ಕೇನೊಂದು ಇಜ್ಜಿ ಬೇತೆ ಇಂಚಿ ಸೊತ್ತು ಲೋಕನೆ ಪಂಪುಂಡು ಇತ್ತ ಸೊತ್ತು ಕೊಪ್ಪಿ ವಸ್ತು ಬಾಳೆನೆ ನೂಲುಂಟು ಪಕ್ಕಿಲು ಮೂಜಿ ಒಂದೇ ಗೂಡುಡು ಬದುಕೊಂಡುಂಡುಗೆ ಐಟು ಒಂಜಿ ಕಿನ್ನಿಗರೆಂಕೆ ಪುಟ್ಟೊಂದುಂಡುಗೆ ದುವೆ ನೇನೆ ದುವೆ ಮೋನೆ ಒಂದೆಕು ಕೊರುದಾಡು ಇರನನೆ ರೂಪ ಇರನನೆ ಕೋಪ ಜನ್ಮಗು ಬತ್ತುಂಡು ದುವೆ ನೇನೆ ದುವೆ ಒಂದೆಕು ಕೊರುದಾಡು ಇರನನೆ ರೂಪ ಇರನನೆ ಕೋಪ ಜನ್ಮಗು ಬತ್ತುಂಡು ತೆಲಿಪು ಮುರೆದಿ ನಲಿಪುನ ಬಾಲ ಇಲ್ಲಗು ಪೊರ್ಲಾಂಡು ಬೆಂಪುನ ಕಂದನಿ ಆವೆರ ಸೇಲೆ ಚೆಪ್ಪುಲೆ ಪೊರ್ತಾಂಡು ಪಕ್ಕಿಲು ಮೂಜಿ ಒಂದೇ ಗೂಡುಡು ಬದುಕೊಂಡುಂಡುಗೆ ಐಟು ಒಂಜಿ ಕಿನ್ನಿಗರೆಂಕೆ ಪುಟ್ಟೊಂದುಂಡುಗೆ ಆ ಒಂಜಿ ಒರ್ಮೆನ್ ಒರಿತಿನಂಚಿನ ಪದ್ಯ ಪಕ್ಕೆಲು ಮೂಜಿ ಒಂಜೆ ಗೂಡುಡು ಬಾರಿ ಪೊರ್ಲಾದು ಈ ಒಂಜಿ ಪದ್ಯನು ಪಂಡರಿ ಕುಮಾರಿ ತನ್ವಿ ಸೋಲ್ಮೇಲು ನಣದುಂಬುಗು ಕೆಲವೊಂಜಿ ಪ್ರಶ್ನೆನೆ ಕೇನಿರುಳ್ಳೇರು ತುಳುನಾಡದ ಕೆಸರದ ಕಂಡಡು ಎರುಕ್ಲೇನು ಬಲಿಪಾವುನ ಕುದರ್ ಪೋಯಿನ ಸ್ಪರ್ಧೆವು ಬಾರಿ ಸುಲಭವಾದ ಪ್ರಶ್ನೆ ಕೆಸರದ ಕಂಡೋಡು ಮಾತೆಲ್ಲ ಪಂಗಡ ಅಂದ್ರ ಏರಗ್ಲಿಕ್ಕಿ ದುಂಬುದ ಪ್ರಶ್ನೆ ತುಳುನಾಡು ಗುಡ್ಡದ ಬಂಗಾರ ಬಂದು ಕುದರ್ ಪೋಯಿನ ಕೃಷಿ ಹೋಗು ತುಳುನಾಡು ಗುಡ್ಡದ ಬಂಗಾರ ಪಂಡದು ಕುದರ್ ಪೋಯಿನ ಕೃಷಿ ಓ ಗುಡ್ಡೆ ಪುಳಿ ಅವು ಗುಡ್ಡದ ಬಂಗಾರ ಗುಡ್ಡದ ಬಂಗಾರ ಪೋಯಿನ ಕೃಷಿ ರಬ್ಬರ್ ಕೃಷಿ ರಬ್ಬರ್ ಕೃಷಿ ಸರಿಯಾದ ಉತ್ತರ ವಿಮಲಾ ಪಟ್ಟೆಡ್ ಕಾಂಬೇರಿ ಕೃಷ್ಣದೇವರಿಗೆ ಮಿರ ಪೇರ್ ಕೊರ್ದು ಕೆರಿಯರ ಬೈದಿನ ರಕ್ಕ ಸೆದಿಯರು ಮಣ್ಣದ ಮೂರ್ತಿ ಉಪ್ಪುನ ಕ್ಷೇತ್ರವು ತುಳುನಾಡು
ತುಳುನಾಡು ಮಣ್ಣದ ಮೂರ್ತಿ ಪುನಃ ಪ್ರಸಿದ್ಧ ಇತಿಹಾಸ ಪ್ರಸಿದ್ಧ ಕ್ಷೇತ್ರವು ಇತಿಹಾಸ ಪ್ರಸಿದ್ಧ ಕ್ಷೇತ್ರ ಕೊಲಲಿ ಮಣ್ಣದ ಮೂರ್ತಿ ಪುನಃ ಏಕೈಕ ಕ್ಷೇತ್ರ. ತುಳುನಾಡದ ಸುರೂತ ಕೊಡೆವು ಪರ್ಪೊಲೆದ ರಾಜ ಪಂಡದು ಪುದರ್ ಪೋಯಿನ ಪರ್ಪಯವು ಬಿಸು ತಪ್ಪು ಉತ್ತರ. ದೀಪಾವಳಿ ಸರಿಯಾದ ಉತ್ತರ. ಏರ್ ಬರ್ತೀನಿ ಬಣ್ಣಗಳ ಬಳಿ ಎದುರಲ್ಲಿ ದೇವದಾಸ್ ರಂಜಿತ್ ತುಳುನಾಡು ಪುದರ್ ಪೋಯಿನ ವೇಷವು ಕೆಲವೊಂಜಿ ಗಾದೆలను ಪನ್ನೀರಲ್ಲಿ ಅನ್ವಿತಾ ಭಟ್ಟೆರ್ಕ ತುಡುಗಾದೆಲು ಎಣ್ಣೆ ಪಾಡಿಂಡ ಕಣ್ಣುಗೆಡ್ಡೆ ಮಣ್ಣು ಪಾಡಿಂಡ ದೈಕ್ಲೆಡ್ಡೆ ನೀರು ಕೈತಲುಪ್ಪೊಡು ಬಿನ್ನೇರು ದೂರಡುಪ್ಪೊಡು ಎರುಳು ನಂಬುದು ಬಿತ್ತು ನೀರಡು ದೀವಡ ಬಿನ್ನೆರದು ನಂಬುದು ಬೇಲೆಗೆ ಪೋವಡ ಪೊಡಿ ಕಂಡಗು ಪೊಡಿ ಗೊಬ್ಬರ ನೀರ್ ಕಂಡಗು ತಪ್ಪು ಗೊಬ್ಬರ ಆಂಡ ಒಂಜಿ ಮರ ಪೋಂಡ ಒಂಜಿ ಬಿತ್ತು ಬಜ್ಜೈ ಮಾಡ್ದು ಸಾಲಗಾರಾಯೆ ಬಾರದ ಕೈಲು ಮಾಡ್ದು ಸಾಹುಕಾರಾಯೆ ಒಂಜಿ ಕುರುವಾಯಿ ಕೆರಿಂಡ ಒಂಜಿ ತಾರದ ದೈ ನಡ್ದು ಸಾಂಕಿಲಕ ಉದಾಸೀನ ದಾಯಗ ಬೆನ್ನಿಯತ್ತು ಜಾಕೀನ ದಾಯಗ ಗೊಡದಿಯತ್ತು ಗಂಜಿ ಪಾಡಿನ ಇಲ್ಲ ಹಾಳ ಬಂದು ಗೊಬ್ಬರ ಪಾಡಿನ ಕಂಡ ಹಾಳ ಬಂದು ಮುಂಗೆ ತೂಂಡ ಬಿತ್ತದ ಗುಣ ಗೊತ್ತಾವು ಎರುತ ಬೇನೆ ಕಕ್ಕೆಗು ತೆರಿಯಂದು ಎರುತ ಬೇರಿಕ್ಕು ಬರ್ಸ ಬೂರಿ ಲೆಕ್ಕ ದಪ್ಪಂದೆ ಕಂಡ ಹಾಳಾಂಡು ತೂವಂದೆ ಇಲ್ಲ ಹಾಳಾಂಡು ಪನಿ ಸೇರ್ದು ಪಲ್ಲ ಆಂಡು ಕುರಲ್ ಸೇರ್ದು ತುಪ್ಪ ಆಂಡು ಬೆನಂದೆ ಉನೆರ ಬಲ್ಲಿ ಉನಂದೆ ಜಪ್ಪೆರ ಬಲ್ಲಿ ನೀರು ತೂತುಂಡ ಬೊಳ್ಳೆ ಬರಂದು ಕೊಯ್ಯ ತೂತುಂಡ ಎಣ್ಣೆ ಬರಂದು ಉಪ್ಪರಿಗೆದ ಇಲ್ಲಿ ಇತ್ತುಂಡಲ ಉಪ್ಪುದಂತ ಬಂದು ಮರ ಪರತ್ತಾಂಡಲ ಪುಳಿ ಪರತ್ತ ಆವು ಆವಾ ಪಾತೆರೊಂದುಪ್ಪುನಗ ಪೊಣ್ಣೆ ಬೊಚ್ಚಿ ಪಂಡಲು ತೇವು ಮಾವು ಆವುಂದಾನಗ ವನಸದಕ್ಕಲು ಪೋಯರು ಓಲೋಲು ಅಪಗದ ಅಜ್ಜಿಕತೆ ಆಂಡಲ ಆವುಲಿ ಇಪಗದ ಗುಜ್ಜೆ ಬೆರಕೆ ಬೊಚ್ಚಿ ಲೆತ್ತು ಕೇಳಿನಾಗ ಉಂತುದು ಪಾತೆರಡು ಜತ್ತು ಕೊರ್ನೇನು ಗತ್ತುಡು ದೀವೋನುಡು ಸಂತೆಗೆ ಪೋಂಡ ಸುಖ ಇಜ್ಜಿ ಸನಿ ಪುಂಡ ಬಂಗ ಇಜ್ಜಿ ಆನೆ ಬೈದುಂಡಲ ಬಲ್ಲು ಕಂದಿಜಿ ಕಂಚಲ ಇತ್ತುಂಡ ಎಂಚಲ ಉನೊಲಿ ನಲ್ಪೆರ ತೆರಿಯಂದು ನಾಯೆ ಜಾಲಿ ಎಲ್ಲಿಯ ಪಂಡೆದು ಎಂಕು ಪನಂಬೂರುಗು ಪೋಯಿಲೆಕ್ಕ ಕುಟ್ಟಿ ಕುಂದಾಪುರಗು ಪೋಯಿಲೆಕ್ಕ ಏರೋಪ್ಲೇನ್ ದತ್ತದ ಏರೋಪ್ಲೇನ್ ಉಂತನಗ ಒಂಜಿ ಪಂಡದ ಉಂತವ್ರಿ ಅವು ಎಂಚಿನ ಅನ್ಕೊಂಡು ದಾದ ಪಂಡದ ಏರೋಪ್ಲೇನ್ ಉಂತವ್ರಿ ಕನ್ನಡ ದಪ್ಪನಾಗ ದಾದ ಪಂಡದ ಏರೋಪ್ಲೇನ್ ಉಂತವ್ರಿ ಓಪ ಸರಿಯಾಗಿ ಉತ್ತರ. ನಮ್ಮ ತುಳುನಾಡು ಏತ್ ದೈವರುಲ್ಲ ಅಕ್ಕನ ಪುದಾರ ಪಣ 2 ನಿಮಿಷ ಕಲ್ಲುಟ್ಟಿ ಪಂಜುರ್ಲಿ ಧೂಮಾವತಿ ಕೊರಗಜ್ಜೆ ಹಿರಿಯಜ್ಜೆ ಮೈಸಂದಾಯೆ ಬೊಕ್ಕ ಸತ್ಯದಪ್ಪೆ ಮಂತ್ರದೇವತೆ ಗುಳಿಗೆ ಹೊಸಮರಾಯೆ ಒಕ್ಕ ಪಿಲ್ಚಾಮುಂಡಿ ಬ್ರಹ್ಮ ಬೈದೇರ್ಲು ಬ್ರಹ್ಮ ಬಲಾಂಡಿ ಕೋಟಪ್ಪು ತನ್ನಿ ಮಾಡಿದ ಕೋರಿಡಿ ಏತು ಜಾತಿನ ಕೋರಿಂಡು ಬಾಯ್ಲರ್ ಟೆನ್ಷನ್ ಮೈಪೆ ಕಡ್ಲೆ ಗೊಲ್ಲೆ ಕಪ್ಪಗೊಬ್ಬಲೆ ಕೆಮ್ಮೈರೆ ಕಾವೆ ಪಂಚರಿ ಕುಪ್ಪಳೆ ಕಪ್ಪುಗಡ್ಲೆ ಕೆಂಪುಗಡ್ಲೆ ಕರ್ಬಲ್ಲೆ
ಭಾರತದ ಪ್ರಧಾನ ಮಂತ್ರಿನ ಪೂರ್ತಿ ಪುದರ್ ಫುಲ್ಲು ಪುದರ್ ಬರೋಡು. ಭಾರತದ ಪ್ರಧಾನಿನ ಪೂರ್ತಿ ಪುದರ್ ನರೇಂದ್ರ ದಾಮೋದರ ದಾಸ್ ಮೋದಿ. ಸರಿಯಾಗಿ ಉತ್ತರ. ಪೂಜಿತಾ ಬಂಡಾರವಣಿ మీరు సరైన ఉత్తరం. ತನ್ವಿ ಬೇರೆ ಗುಂಜಿ ಇನಾಮನ್ನು ಕೊರದರು ಬಂದು ಕೇಳಿದಲ್ಲ. ಪಟ್ಟದಯಗುಲ ನಟ್ಟು ನಸಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಮುಂದೊಂದು ನಂಬುಲಯ ನರಮಾನಿ ಕಾಸು ಮಲ್ಪುನ ಸೇನಯ ಆ ದೇವೇರ ನಟ್ಟನುಯ ಪ್ರೀತಿ ತ್ಯಾಗೋಡು ಬಲ್ಕಂಡ ಪುಂಡು ನಮ್ಮ ಪೊಲ್ಲ ಜೀವನ ಪಟ್ಟೋದಯಗುಲ ನಟ್ಟು ನಸಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಮುಂದೊಂದು ನಂಬುಲಯ ನರಮಾನಿ ಸ್ವಾತೋದ ಸಂಗೋನ ಬುಡುದು ಎಡ್ಡೆಕ್ಕು ಬಯಕುಲಯ ಈ ಎಡ್ಡೆಕ್ಕು ಬಯಕುಲಯ ಧರ್ಮೋದ ಸಾದಿಡು ನಡಕು ನಿಷ್ಠೆಡು ಬದುಕುಲಯ ಈ ನಿಷ್ಠೆಡು ಬದುಕುಲಯ ಕಾಣಿಕೋ ದಿಂಗಿನ ದೇವ ಇತ್ತಿನ ನೆಲ ಒಂದು ಬಂಗಾರ ಸಿರಿ ತಪತ್ತು ಪೊಲುದ ಸ್ಥಾನ ಒಂದು ದೈವ ಶಕ್ತಿ ನಂಬೊಡು ಮಾತಿನ ಪಟ್ಟದಯಗಿಲ್ಲ ನಟ್ಟು ನಸಿದಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡುಂದು ನಂಬುಲಯ ನರಮಾನಿ ದುಃಖೋದ ಮೂಲ ಕಾರಣ ಪೂರ ಆಸೆನೆ ನಂಕು ಪೂರ ಆಸೆನೆ ಮದೇರಿ ಮಲ್ಲತಿಗೆ ಜಯ ಭೂಮಿಗೆ ದುನ್ನನೆ ಈ ಭೂಮಿಗೆ ದುನ್ನನೆ ತೂಪಿನ ಮಾತ್ರ ಮಿತ್ತಡು ತೂದುಳ್ಳೆರು ತೂದುಲ ತೂಬಂದಿರಿಕ ಮತ್ತಂಡ ಮಿತ್ತಲೆಪ್ಪೆರು ದೈವ ಶಕ್ತಿ ನಂಬಿಕೆಡೆ ನಂಬೊಡು ಮಾತಿನಲ್ಲ ಪಟ್ಟೋದಯಗಿಲ್ವ ನೆಟ್ಟು ನಸಿದಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡೊಂದು ನಂಬುಲಯ ನರಮಾನಿ ಕಾಸು ಮಲ್ಪುನ ಸೇನಯ ಆ ದೇವೇರ ನಟ್ಟನುಯ ಪ್ರೀತಿ ತ್ಯಾಗೋಡು ಬಲ್ಕಂಡ ಆಪುಣು ನಮ್ಮ ಪೊಲ್ಲ ಜೀವನ ಪಟ್ಟದಯಗಿಲ್ಲ ನಟ್ಟು ನಸಿದಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡೊಂದು ನಂಬುಲಯ ನರಮಾನಿ ಬೈತರಿ ಇತ್ತಿನಾಯಿ ಆಟಿಡು ಪಿದೈಪೋಯ್ ಪಂಡ ಆತು ವರ್ಷ ಬರೋದಿತ್ತ ಅರ್ಥ ಕಠಿಣ ಮರ್ಯಾದದ ಹೊರತು ಒಣದು ನಿತ ಉದ್ದೇಶ ಅಂಚನೆ ಆಟಿಡು ಪೊನ್ನು ಬುಟ್ಟುನು ಹೆಚ್ಚಾಗೆ ಅಂದ ಆಟಿಡು ಪೊನ್ನು ಬುಟ್ಟುನಿ ಹೆಚ್ಚನ ಆಟಿದ ತಿಂಗಳು ನಕ್ಕರು ಮರಿಟ ಪೊನ್ನು ಕೇನರೆ ಪೋತುನಿಗೆ ಆಟಿದ ತಿಂಗಳು ನಕ್ಕರು ಮರಿಟ ಪೊನ್ನು ಕೇನರೆ ಪೋತುನಿಗೆ ಪಂಡ ಆಟಿಡು ಮರಿಲ ಒಂಜೆ ನಕ್ಕುರಲ ಒಂಜೆ ಪಂಡ ಆತ ಕಷ್ಟ ಇತ್ತು ನಂದ ಐತಾ ಒಂಜಿ ಪೊಲಿಪುದ ಜೋಡು ಆಟಿದ ಬಾಲೆ ತುಳುವೆ ಬೆಳಕೈದ ಬೋಲೆದ ಲೆಕ್ಕ ಬೋಲೆ ಪಂಡ ದಾದನ ಗೊತ್ತುಂಡ ಬೋಲೆ ಪಂಡ ಬೆಳತರಿ ಆಟಿದ ಬಾಲೆ ತುಳುವೆ ಬೆಳಕಾಯ್ದ ಬೋಲೆದ ಲೆಕ್ಕ ಒಪ್ಪುಂಡ ಸರಿಯಾ ಆಟಿದ ತುಳುವೆ ಬೆಳಕಾಯಿ ಬೊಕ್ಕ ಬರಿಕೆ ಬೆಳಕಾಯ್ದ ಬೋಲೆ ಬೆಳತರಿ ಎಂಜಿ ಒಪ್ಪುಂಡು ಉರುಟೊಂದು ಒಪ್ಪುಂಡು ತೋಜುಡು ಬಾಲೆ ಅಂಚ ಅದು ಪದ್ಯ ಪನಿರುಳ್ಳೇರು ಅನ್ವಿತಾ ಬೊಕ್ಕ ವರ್ಷಿನ್ ಕಂಡನಿ ಇಲ್ಲಡೆ ಬಲದೆ ಕೊಂಗು ಬರಿಯರನೆ ಕೆನು ಜಲೆ ಕಂಡನಿ ಇಲ್ಲಡೆ ಬಲದೆ ಕೊಂಗು ಬರಿಯರನೆ ಕೆನು ಜಲೆ ರವೋ ರಾಕೊರು
ಪೀತಾಂಬರ ತತ್ತದ ನಿಕ್ಕು ಗಜನಿಧಿ ಮುಂದಾನ ದೀಪಾವೆ ಪಟ್ಟ ಪೀತಾಂಬರ ತತ್ತದ ನಿಕ್ಕು ಗಜನಿಧಿ ಮುಂದಾನ ದೀಪಾವೆ ಗಟ್ಟದ ಎರ್ಮ ಗಟ್ಟವಯಾನು ಅಟ್ಟದ ಮುಡಿಯರಿ ಕೊಡುಪಾವೆ ಗಟ್ಟದ ಎರ್ಮ ಗಟ್ಟವಯಾನು ಅಟ್ಟದ ಮುಡಿಯರಿ ಕೊಡುಪಾವೆ ರಾವೋ ರಾಪುರುಂಗು ರಾಯೇರೇನೆ ಕೇನು ಜಲೆ ಕಂಡ ನೀಲ್ಲಡೆ ಬಲದಿ ಕೊಂಗು ಬರಿಯೇರೇನೆ ಕೇನು ಜಲೆ ರಾವೋ ರಾಪುರುಂಗು ರಾಯೇರೇನೆ ಕೇನು ಜಲೆ ಮುಂಗೈ ಪರಪೊಲಿ ಅಂಗೈ ಕನ್ನಡಿ ಮುತ್ತು ಪಗಲೊಡು ಕೆತ್ತಾವೆ ಮುಂಗೈ ಪರಪೊಲಿ ಅಂಗೈ ಕನ್ನಡಿ ಮುತ್ತು ಪಗಲೊಡು ಕೆತ್ತಾವೆ ಕಣ್ಣುಗ ಮೆಚ್ಚಿ ರಟ್ಟು ನಲೆಕ ವಜ್ರದ ಮೂಕುತಿ ಕುತ್ತಾವೆ ಕಣ್ಣುಗ ಮೆಚ್ಚಿ ರಟ್ಟು ನಲೆಕ ವಜ್ರದ ಮೂಕುತಿ ಕುತ್ತಾವೆ ರಾವೋ ರಾಪುರುಂಗು ರಾಯೇರೇನೆ ಕೇನು ಜಲೆ ಕಂಡನಿ ಇಲ್ಲಡೆ ಬಲದೆ ಕೊಂಗು ಬರಿಯೇರೇನೆ ಕೇನು ಜಲೆ ಕಂಡನಿ ಇಲ್ಲಡೆ ಬಲದೆ ಕೊಂಗು ಬರಿಯೇರೇನೆ ಕೇನು ಜಲೆ ರಾವೋ ರಾಪುರುಂಗು ರಾಯೇರೇನೆ ಕೇನು ಜಲೆ ಅಂಕಣದಿಲ್ ಕಟ್ಟವೆಯಾನು ಬನದ ಬೊಲ್ಲಿನ ಪೈಪಾವೆ ಅಂಕಣದಿಲ್ ಕಟ್ಟವೆಯಾನು ಬನದ ಬೊಲ್ಲಿನ ಪೈಪಾವೆ ಸಿರಿಮುಡಿ ಸಿಂಗಾರ ಮರ್ತದ ನಿಕ್ಕು ಸರಿತುಕ ಬಂಗಾರ ಮುಚ್ಚಾವೆ ಸಿರಿಮುಡಿ ಬಂಗಾರ ಮರ್ತದ ನಿಕ್ಕು ಸರಿತುಕ ಬಂಗಾರ ಮುಚ್ಚಾವೆ ರಾವೋ ರಾಪುರುಂಗು ರಾಯೇರೇನೆ ಕೇನು ಜಲೆ ಕಂಡನಿ ಇಲ್ಲಡೆ ಬಲದೆ ಕೊಂಗು ಬರಿಯೇರೇನೆ ಕೇನು ಜಲೆ ಕಂಡನಿ ಇಲ್ಲಡೆ ಬಲದೆ ಕೊಂಗು ಬರಿಯೇರೇನೆ ಕೇನು ಜಲೆ ರಾವೋ ರಾಪುರುಂಗು ರಾಯೇರೇನೆ ಕೇನು ಜಲೆ ಪನ್ನೀರು ದಾಳಿಂಬ ಗಿಂದಲಿ ಬೊಂಡ ದೊಂಟೊಡು ಕನ ನೀರು ಬುಡುಪಾಯ ಪನ್ನೀರು ದಾಳಿಂಬ ಗೆಂದಲಿ ಬೊಂಡ ದೊಂಟೊಡು ಕನ ನೀರು ಬುಡುಪಾಯ ಇಲ್ಲು ಮದಿವಾಲದಂತೆ ಸಂಸಾರೋಡು ಕೊರ್ಲುದಾದ ಒಂದು ಕೇನುವೆಯ ಇಲ್ಲು ಮದಿವಾಲದಂತೆ ಸಂಸಾರೋಡು ಕೊರ್ಲುದಾದ ಒಂದು ಕೇನುವೆಯ ರಾವೋ ರಾಪುರುಂಗು ರಾಯೇರೇನೆ ಕೇನು ಜಲೆ ಕಂಡನಿ ಇಲ್ಲಡೆ ಬಲದೆ ಕೊಂಗು ಬರಿಯೇರೇನೆ ಕೇನು ಜಲೆ ರಾವೋ ರಾಪುರುಂಗು ರಾಯೇರೇನೆ ಕೇನು ಜಲೆ ಅತಿ ಕುಸಾಲದ ಎಲ್ಯ ಪತೆರಂದು ಎನ್ನೆಂದ ಅರ್ಗಂಟು ಮಲ್ಪಂದೆ ಅತಿ ಕುಸಾಲದ ಎಲ್ಯ ಪತೆರಂದು ಎನ್ನೆಂದ ಅರ್ಗಂಟು ಮಲ್ಪಂದೆ ಎನ್ನ ಇಲ್ಲದಿದ್ದಾಗ ಐಸಿರ ನಗದು ಕತ್ತಿ ಕೊಂಡಾಟೋಡು ಮೆರು ಉಡಿಯ ಎನ್ನ ಇಲ್ಲದಿದ್ದಾಗ ಐಸಿರ ನಗದು ಕತ್ತಿ ಕೊಂಡಾಟೋಡು ಮೆರು ಉಡಿಯ ರಾವೋ ರಾಪುರುಂಗು ರಾಯೇರೇನೆ ಕೇನು ಜಲೆ ಕಂಡನಿ ಇಲ್ಲಡೆ ಬಲದೆ ಕೊಂಗು ಬರಿಯೇರೇನೆ ಕೇನು ಜಲೆ ರಾವೋ ರಾಪುರುಂಗು ರಾಯೇರೇನೆ ಕೇನು ಜಲೆ ಈತು ಪಾತೆರ ಕೆಡಲು ಕೊಂಗು ರಾಯರ ಅಟ್ಟಣೆ ಮತ್ತಾಲು ಈತು ಪಾತೆರ ಕೆಡಲು ಕೊಂಗು ರಾಯರ ಅಟ್ಟಣೆ ಮಲ್ತಾಲು ತುತ್ತು ಪದ್ಯಾಯ ಐತಾ ಒಂದು ಕಂಡನ್ ನಡಪ್ಪ ನಡತಾಲ ತುತ್ತು ಪದ್ಯಾಯ ಐತಾ ಒಂದು ಕಂಡನ್ ನಡಪ್ಪ ನಡತಾಲ ರಾವೋ ರಾಪುರುಂಗು ರಾಯೇರೇನೆ ಕೇನು ಜಲೆ ರಾವೋ ರಾಪುರುಂಗು ರಾಯೇರೇನೆ ಕೇನು ಜಲೆ ಕಂಡನಿ ಇಲ್ಲಡೆ ಬಲದೆ ಕೊಂಗು ಬರಿಯೇರೇನೆ ಕೇನು ಜಲೆ ಕಂಡನಿ ಇಲ್ಲಡೆ ಬಲದೆ ಕೊಂಗು ಬರಿಯೇರೇನೆ ಕೇನು ಜಲೆ ರಾವೋ ರಾಪುರುಂಗು ರಾಯೇರೇನೆ ಕೇನು ಜಲೆ ನೆತೊಂಜಿ ಸಾಕ್ಷಾ ಚಿತ್ರನು ಮಲ್ತು ತೋಜೇರುಲೆ ಪೂಜೆಯನ್ನ ಮಲ್ಲ ಬರ್ದ ಇರ್ಕುಳ ಅಂಚೆನಿ ಬಲ್ರಿಂಗಿ ಜಗದೀಶ ಪೂಜಾರ್ಲೇನ ಮಲ್ಲ ಬಲದ ಮಲ್ಲ ಇರ್ಕುಳು ದಾನೆ ಜಪ್ಪು ಜರ್ಗೆನಾ ದೇವಡಿ ಜಪ್ಪಡಿ ಕರೆಗೆ ಜಪ್ಪಡಣ್ಣ ಚಂದ್ರಗಿರಟೆ ಕಲ್ಲರಗೋಡಿ ಭಾಸ್ಕರ ಪೂಜೆನ ಮಲ್ಲ ಬಸದ ಇರುಕುಳು ಬಾರಿ ಗಟ್ಟಿದ ಇರುಕುಳು ಒಂಚೂರು ತಿರ್ಗಾಡಣ್ಣ ತಿರ್ಗಾಡಿ ಒಂಚೂರು ತಿರ್ಗ ಬುಡರ್ತಿ ಬುಡರ್ತಿ ಮುಂಡಗಟ್ಟಲೆ
ಸೂರ್ಯಗರಟೆ ಕಲ್ಲರಗೋಡಿ ಭಾಸ್ಕರ ಪೂಜಾರ್ನ ಮಲ್ಲ ಮಲ್ಲದ ಎರಕಲು ಅಂಚನೆ ಚಂದ್ರಗರಟೆ ಜಗದೀಶ್ ಪೂಜಾರ್ನ ಮಲ್ಲ ಮಲ್ಲದ ಎರಕಲು ನಾನ ಗುರುಪೂಜಾರ್ಗೆನ ಆವಡಿಯರಿಗೆ ನೇತ ಮೂರನೇ ವರ್ಷದ ಆಟಿದ ಕೂಟ ವಿಶಿಷ್ಟ ಕಾರ್ಯಕ್ರಮದ ಕಡೇರಿದ ಮಟ್ಟಕ್ಕೆ ಬತ್ತ ಈ ಒಂದು ಆಟಿದ ಕೂಟ ಮನ್ಪುಣ ಉದ್ದೇಶ ಈತೆ ಬಂದುನೆ ದಯಪಂಡ ನಮ್ಮ ದುಂಬುದ ತಲೆಮಾರುದಕ್ಕಲಿ ಈ ಮರಿಯಾಲಡು ಅಕಲೊಂಜಿ ಕಷ್ಟದ ಜೀವನ ಎಂಚೆತ್ತನು ಮನ್ಪುಣಂಚಿನ ಇತ್ತದ ತಲೆಮಾರುದಕ್ಕಲಿಗೆ ತೆರಿಪಾದು ಕೊರ್ಪುಣಂಚಿನ ಒಂಜಿ ಎಲ್ಯ ಕೆಲಸನು ಮಹಮಾಯಿ ಮಾತೃ ಮಂಡಲದ ಸದಸ್ಯರು ಮಲ್ತೊಂದುಲ್ಲೆರಿ ನೆಕ್ ಒತ್ತು ಸಹಕಾರ ಕೊರೊಂದುಲ್ಲೆರಿ ಮಹಮಾಯಿ ಮಿತ್ರ ಮಂಡಲದ ಅನ್ಯತ ಸರ್ವ ಸದಸ್ಯರು ವಿಶೇಷವಾದ ಈ ಒಂದು ಕಾರ್ಯಕ್ರಮನು ಅಟ್ಟನ ಮಲ್ತಿನ ಅಂಚನೆ ದುಂಬುದ ಅಡಿಗೆಲ್ಪುರ ದಾದೌಂಡ ಐನ್ಪುರ ಐನಿ ಅಕ್ಲಕ್ಲೆ ಇಲ್ಲಲು ಮಂತದ ಕೊಣಬೈದರಿ ನೇತ ಬಗ್ಗೆ ಪಂಡದಾಂಡ ಈ ಮೂಲು ಮಂತನಂಚಿನ ಅಟಿಲ್ದ ಇತ್ತದ ಒಂಜಿ ತಲೆಮಾರದಾಗ್ಲಿಗೆ ಮಾತ್ರ ಗೊತ್ತುಪ್ಪು ಅವು ಎಂಚ ಮಲ್ಪುನಿ ವಾ ರೀತಿ ಮಲ್ಪುನಿ ಪನ್ಪುನಂಚಿನ ಒಂಜಿ ರೀತಿ ಆ ತಲೆಮಾರದ ನಣದ ತಲೆಮಾರಿಗೆ ಆ ಕಜಿಪುಲೆನ್ಪುರ ಎಂಚ ಮಲ್ಪುನಿ ಪನ್ಪುನಂಚಿನ ಒಂಜಿ ಪೊಲಿಪು ತೆರಿಯದುಪ್ಪು ಐಕಾಡ್ದರ ಆ ಒಂಜಿ ಈ ಒಂಜಿತ್ತೆ ಅಲ್ಪ ಅಲ್ಪ ಸಂಘ ಸಂಸ್ಥೆಲು ಪೂರ ಸೇರ್ದು ಆಟಿದ ಕೂಟ ಆಟಿದ ತಮ್ಮನ ಗೌಜಿ ಗಮ್ಮತ್ತು ಇಂಚಿನ ನಾನಾ ಬಗೆಟ್ ಈ ಒಂಜಿ ಕಾರ್ಯಕ್ರಮನು ಅಟನೆ ಮಲ್ತೊಂದುಲ್ಲೆ ವಿಶೇಷವಾದ ದುಂಬುದ ತಲೆಮಾರದಕ್ಕಲಿ ಪಂಡ 16 ತಿಂಗಳು ಬಾರಿ ಬಂಗದ ತಿಂಗಳು ಪಂಡ ಆಟಿದ ತಿಂಗಳಿಗೆ ಕಠಿಣ ಮರ್ಯಾಲ ಅಂಚನೆ ಬೇಸಾಯ ಪುರ ಮುಗಿದು ಕೆಲಸದ ಅಂತಿನ ಪೊರ್ತು ಆ ಪೊರ್ತುಗು ಮಧು ಮಾಂಸಲ ತೆಂಪುಲಕಂತನ ಉಪ್ಪುಜಿ ಮೀನುಲ ಬರೊಂದು ಪುಜಿ ಐಕ್ ಬಾಡದು ಆಯ್ನಾತ್ ಪ್ರಕೃತಿ ತಿಕ್ಕು ನಣ ಬುಲೆದು ತಿಕ್ಕು ನಂಚನ ಕೆಲವೊಂಜಿ ಸೊಪ್ಪುಲೆನು ಅಂಚನೆ ಈ ಕಂಡದ ದತ್ತಿನ ಕಂಡೋಡ್ ತಿಕ್ಕು ನಂಚಿನ ಮರುವ ನರ್ತೆ ಇಂಚಿನ ಪುರ ತೆನಸಲಿನ ಮಂತದ್ದು ತಿನ್ನಿತ್ತು ನಂಚಿನ ಕೊಡ್ತು ಓಡಿ ಮುಟ್ಟ ಬಂಗ ಎತ್ತಿನ ಪಂಡ ದುಂಬುದಕ್ಕಲು ಪಂಡಿಲೆಕ್ಕನೆ ಚಾವಡಿದ ಮನೆ ಮಂಚವಡು ನಿಲೆಯಾದಿತ್ತಿನ ದೈವಲಿನೇ ಬಾಗಿಲಿತ್ತದು ಗಟ್ಟಕ್ಕೆ ಬೋದು ಬಲ್ಲೆ ಪಂಡದು ಕಡಪುರ್ ನಂಚಿನ ಅಂಚಿನ ಪರಿಸ್ಥಿತಿ ಕಷ್ಟದ ಪರಿಸ್ಥಿತಿ ಇತ್ತನ ಹೊಂಚಿನ ಒಂಜಿನಂಕ ಇತ್ತ ತೆರಿದು ಬರೋದು ದಯಪಂಡ ದೈವಲಿನೇ ಬಾಗಿಲೆತ್ತು ಗುಡ್ಪುನಂಚಿನ ಆ ಒಂಜಿ ಈ ಆಟಿ ತಿಂಗಳು ಬಾಗಿಲು ಪಾಡ್ನ ದೈವಲು ಪಿದೈ ಬರ್ಪ ದೈವಲ ಅಂಚ ಪಿದೈ ಪೋನಾಗ ಕುಲೆಕ್ಲನ್ ಪೂರ ಬುಡ್ದು ಹೋಗ್ನಂಚಿನ ಸಂದರ್ಭ ಐದಾದ್ರ ಆಟಿ ತಿಂಗಳು ಈ ಕುಲೆಕ್ ಬಳಸನಂಚಿನ ಕ್ರಮ ಪೂರ ನಮ್ಮ ತುಳುನಾಡು ಇನಿಕಲ ನೆಲ ಓಡ್ದುಂಡು ಈ ಸಂದರ್ಭಡು ಆಟಿಡ್ ಇಲ್ಲದ ಮರ್ಮಲ ಆಟಿಡ್ ಅಪ್ಪೆಲ್ಲಡಿ ಹೋಗ್ನಂಚಿನ ಕ್ರಮ ದಯಪಂಡ ಹೊರದ ಬೆಣ್ಣಿ ಬೇಸಾಯ ಮುಗಿ ನಡೆದು ಬೊಕ್ಕ ಇಲ್ಲದ ಮಗಲು ಇಲ್ಲಡೆ ಬಣ್ಣಗ ಕಷ್ಟ ಉಪ್ಪುಡು ಅಲ್ಲೇನು ಪೊರ್ಲುಡು ತೋಡು ನಾನಂಡ ಇಲ್ಲದ ಮರ್ಮಲೆನು ಅಲ್ಲ ಅಪ್ಪೆಲ್ಲಡೆ ಕಡಪುರ್ನು ಪಂಡ ದುಂಬದಕಲು ಈ ಕಷ್ಟಗೂ ವಾ ರೀತಿಡ್ ಹೊಂದಾಣಿಕೆ ಹೊಂದಿದ್ದರು ಪನ್ಪುನೆಂಚಿನ ಸ್ಪಷ್ಟ ನಿದರ್ಶನ ನಂಕ್ ಈ ದುಂಬದಕಲ ಅಕಲ ಬದುಕುನ ರೀತಿಡ್ ನಂಕ್ ತೆರಿದು ಬರ್ಪುಂಡು ಬಂದಲೆ ಸರಿಯಾದ ನಮ್ಮ ಆಲೋಚನೆ ಮನ್ಪೋಡು ಬಂದಲೆ ದಾದ ಪಂಡ ಪರಿಸ್ಥಿತಿಗೆ ವಾ ರೀತಿ ಒಂದೊಂದಿತ್ತೇರು ಮನ್ಪುನಂಚಿನ ಒಂಜಿ ಸ್ಪಷ್ಟತೆ ಈ ದೈವಲೇನು ಬಾಗಿಲಿರ್ತದೆ ಗಟ್ಟ ಮಿತ್ತಲೆ ಬಂದು ಬುಡುಪುನಲ ಅಂಚನೆ ಇಲ್ಲದ ಮರ್ಮಲೆನೆ ಅಪ್ಪೆಲ್ಲಡೆ ಕಡಪುರ್ನಂಚಿನ ಕೊಡ್ತು ಪಂಡ ಇಲ್ಲದ ಮರ್ಮಲೆಗೆ ಅಪ್ಪೆಲ್ಲಡೆ ಪೋಯ್ಲ ಕಲಾಪುಡು ತನ್ನ ಇಲ್ಲದ ಮಗಲೇನು ಇಲ್ಲಡೆ ಎತ್ತಲ ಕಲಾಪುಡು ಅಪಗ ಕಷ್ಟದ ಪೂರ್ತಾಯಿನದ್ರ ಪೂರ ಪರಿಸ್ಥಿತಿಗಳ ಹೊಂದಾಣಿಕೆ ಅವನು ಪಂಡ ಒಂಜಿಲ್ಲಲು ಒತ್ತಿ ಮರ್ಮಲು ಪುನಃ ಪುರ್ತತ್ತ ಅಪಗ ಕೂಡು ಕುಟುಂಬ ಅವಿಭಕ್ತ ಕುಟುಂಬಡು ಮೂಜಿನಾಲು ಮರ್ಮಲುಪ್ಪೆಲ್ಲ ಸಾಧ್ಯತೆ ಉಂಟು ಅಂಚನೆ
ಇಲ್ಲದ ಮಗಲ್ಲ ಬತ್ತನಾಂಡ ದಾದಾಪುನ ಪಂಡ ಆ ಮರ್ಮಲ್ನೊಟ್ಟಿಗೆ ಪೀರ 4 ಮಗಲ್ನಗಳು ಬತ್ತನಾಂಡ ಅಡೆಗೆ ಏನು ಮಾ ಪತ್ತು ಆಪುಂಡು ಅವಾಗ ಇಲ್ಲದ ಪರಿಸ್ಥಿತಿಗೆ ಅಟ್ಲಿಗೆ ಉನಿಯರ್ ಬಂಗದ ಪರಿಸ್ಥಿತ ಆಯ್ನದ್ರ ಮರ್ಮಲೆನು ಅಪ್ಪೆಲ್ಲಡೆ ಕಡಪುರ್ನಿ ಅಂಚನೆ ತನ್ನ ಮಗಲನ್ನು ಇಲ್ಲಡ್ಲೆಪ್ಪುನಂಚಿನ ಪೊರ್ತು ಬಾರಿ ಹೊಂದಾಣಿಕೆಡು ಈ ಒಂಜಿ ಅಕಲು ಆ ಪರಿಸ್ಥಿತಿಗೆ ಒಂದೊಂದು ಪನ್ಪುನಂಚಿನ ಸ್ಪಷ್ಟತೆ ನಂಗೆ ಈ ಆಟಿ ತಿಂಗಳದ ಈ ಒಂಜಿ ಹಿರಿಯಕ್ಕನ ಬದುಕಡು ತೆರೆದು ಬರ್ಕೊಂಡು ಬಂದಳು. ವಿಶೇಷವಾದ ಈ ಒಂಜಿ ಕಾರ್ಯಕ್ರಮದ ಇನಿ ಅಟ್ಟನ ಮತ್ತಿನ ಅಂಚನೆ ಇತ್ತದಕಲು ಒಂದು ಜನ ಬಂದತ್ತು ಪರಿಸ್ಥಿತಿಗೆ ಇತ್ತಲ್ಲ ಒಂದೊಂದೇ ಪೋಪುಡು ಆನ ದುಂಬುದ ಆ ನೆಲಗಟ್ಟು ಇನಿಕಲ ಇಜ್ಜಿ ಇನಿಲ ದುಂಬು ಬಂಡ ಅರಿಕ್ ಬಂಗ ಇಜ್ಜಂಡು ಅರಿಕ್ ಬಂಗ ಎತ್ತಂದು ಕಜಿಪುಗ್ ಬಂಗ ಇಜ್ಜಂಡು ಇತ್ತ ಅಂಚೆಜ್ಜಿ ಇತ್ತ ಅರಿ ಕಾಸ್ಗೋರ್ನ ಅಂಗಡ್ಡ ದಿಕ್ಕುಡು ಕಜಿಪುದ ಬಂಗ ದಯ ಬಂಡ ಕಾಂಡ ಏನ್ಮಂಟೆಗೆ ಸುರುವಂತನಾಂಡ ಸುರುಮನ್ಪೇರಿ ಕಜಿಪುದಾದ ಅನ್ಪುನು ಕಜಿಪುದಾದ ಅನ್ಪುನು ಕಜಿಪುದಾದ ಅನ್ಪುನು ಇಂಚ ನಾಸತಿ ಬಣ್ಣಗ ಪದರಾಡು ಮೀನ ಟೆಂಪಲು ಪಾಸ್ ಆದುಪ್ಪುನು 5 ಪಕ್ಕ ಲಾಸ್ಟ್ಗೆ ಅಂಗಡಿಗೆ ಹೋದ 4 ತೆತ್ತಿಗೊಂತದ್ದು ಪುಲ್ಕಾನ್ ಬಾರ್ದ ಇಂಜಿ ಕಜಿಪು ಅನ್ಪುನ ಅಂಚನ ಅವಳ ಒಂಜಿ ಹೊಂದಾಣಿಕೆ 10 ಅನ್ಪುಜಿ ದಾಯದ ಬಂಡ 200 ರೂಪಾಯಿ ಅನ್ಪುನ ಕಜಿಪು 20 ರೂಪಾಯಿ ಮುಗಿಲು ಅಂಚ ಹೇಳಿದ್ರ ಹೊಂದಾಣಿಕೆ ಇತ್ತೆಲ್ಲ ಉಂಡು ಇಚ್ಚಿನತ್ತು ಆ ನೆಲಗಟ್ಟಡು ಮಾತೆರೆಗಳ ಈ ಒಂಜಿ ಇತ್ತರ ತಲೆಮಾರಿಗೆ ತೆರಿಪಾದ ಗೊತ್ತಿನ ಮಲ್ಲ ಕೆಲಸನು ಮಹಮ್ಮಾಯಿ ಮಾತೃ ಮಂಡಲದ ಮಾತಾ ಸದಸ್ಯರೆಲ್ಲ ಒಟ್ಟು ಸೇರಿ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡ್ತಿದ್ದೀರಿ. ಮುಗಿಲಿಗೆ ನನ್ನ ದುಂಬುಗಳ ನರನಾಥ್ ಎಡ್ಡೆಡ್ಡೆ ಕೆಲಸನು ಸಮಾಜದ ಮಲ್ಪಲಕಾಡು ಅಂಚನೆ ಮಾತೆರೆಲ್ಲ ಐಕ್ಯತೆ ಇಟ್ಕೊಳೋದು ಈ ಒಂಜಿ ಕಾರ್ಯಕ್ರಮದ ನರನಾಥ್ ಪುಗರ್ತೆನ್ ಪಡೆದು ಪಡೆದು ಆ ಭಗವಂತಡ ಕೇಳೊಂದು ಈ ಒಂಜಿ ಸಭೆಲೆಸದ ಅಖೇರಿಗಾದ ಬತ್ತಿಂಚಿಂದಿನ ಬಿನ್ನೆರಣಿ ಸೊಲ್ಮೇಲ್ ಸಂಧಾನ ಅನ್ಪುನಂಚಿನ ಕಾರ್ಯಕ್ರಮ ಈ ಒಂಜಿ ವೇದಿಕದ ಕಾರ್ಯಕ್ರಮದ ಉದಿಪರಣ ಮಂತಿನಂಚಿನ ನಮ್ಮ ಹಿರಿಯರಾಯನ ಬಂಡಾರದಿಲ್ಲದ ಪೂಜಾರ್ಲೈನ ಶ್ರೀ ಯಾದವಯಾಣಿ ಮೈಂದ ಪೂಜಾರಿ ಕಿನ್ಯ ಮಿತ್ತಾಡ ಮೇರೆಗೆ ಸಂಘದ ಪರವಾದ ಅಂಚಿನ ಸೇರ್ದಿನ ಮಾತಾ ಬಿನ್ನೇರ್ನ ಪರವಾದಲ ಸೋಲ್ಮೆನ್ ಸಂಘವನ್ನು ಕೂಡವರಿ ಪೂಜಾರ್ಲೈನ್ ಅಂಚಿನ ಶ್ರೀ ರವಿ ಪೂಜಾರಿ ಬಂಡಾರಮಣಿ ಕಿನ್ಯ ಮೇರೆಗಲ ಸಂಘದ ಪರವಾದ ಅಂಚನೆ ಸೇರ್ದಿನ ಮಾತಾ ಬಂಧುನ ಪರವಾದಲ ಸೋಲ್ಮೇಲ್ ಸಂಘವೊಂದಲ್ಲ ಅಂಚನೆ ಕೂಡವರಿ ಪೂಜಾರ್ಲೈನ್ ಅಂಚಿನ ಶ್ರೀ ಕಿಶೋರ್ ಪೂಜಾರಿ ಬಂಡಾರಮಣಿ ಮೇರೆಗಲ ಸಂಘದ ಪರವಾದ ಅಂಚನೆ ಸೇರ್ದಿನ ಮಾತಾ ಬಂಧುನ ಪರವಾದಲ ಸೋಲ್ಮೇಲು ಸಂಧಾನ ಅಂತಂದುಲ್ಲೆ ಅಂಚನೆ ಹಿರಿಯರಾಯನ ವಾಮನ ಪೂಜಾರಿ ಕಿನ್ಯ ಬೆಲರಿಗೆ ಮೇರೆಗಲ ಸಂಘದ ಪರವಾದ ಅಂಚನೆ ಸೇದಿನ ಮಾತಾ ಬಂಧುನ ಪರವಾದಲ ಸೋಲ್ಮೇಲು ಸಂದಾಯಿತ ಮಲ್ಪೆ ಅಂಚನೆ ಹಿರಿಯರಾಯನ ನಾರಾಯಣ ಪೂಜಾರಿ ಕಿನ್ಯ ಬೆಲರಿಗೆ ಮೇರೆಗಲ ಸಂಘದ ಪರವಾದ ಅಂಚನೆ ಸೇದಿನ ಮಾತಾ ಬಂಧುನ ಪರವಾದಲ ಸೋಲ್ಮೇಲ್ ಸಂದಾಯಿತ ಮಂತದಲ್ಲೇ ಅಂಚನೆ ಎನ್ನಂದ ನಮ್ಮ ಈ ಕಾರ್ಯಕ್ರಮಗಳು ನಮ್ಮ ಮಿತ್ತು ಪ್ರೀತಿ ಇದು ವೈದ್ಯರಿ ಸಂಘದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಬತ್ತದು ಎಡ್ಡಪ್ಪನ ಬೈಕುನ ನಮ್ಮ ಹಿರಿಯರಾಯನ ಕೃಷ್ಣಪ್ಪ ಪೂಜಾರಿ ಕನಕಮುಗೇರಿ ಬೇರೆಗಳ ಸಂಘದ ಪರವಾದ ಮಾತಾ ಬಂಧುನ ಪರವಾದಲ ಸೋಲ್ಮೇನು ಸಂದಾಯಿತ ಮಂತದಲ್ಲೇ ಅಂಚನೆ ಹಿರಿಯರಾಯನ ಜಯಂತ ಎಂ ಪೂಜಾರಿ ಬೆಲರಿಂಗೆ ಬೇರೆಗಳ ಸಂಘದ ಪರವಾದ ಅಂಚನೆ ಸೇರ್ದಿನ ಮಾತಾ ಬಂಧುನ ಪರವಾದಲ ಸೋಲ್ಮೇಲು ಸಂದಾಯಿತ ಮಂತದಲ್ಲೇ ಅಂಚನೆ ಪ್ರತಿಯೊಂದು ಕಾರ್ಯಗಳ ನಮ್ಮೊಟ್ಟಿಗೂ ಬೆರಿಸಾಯಾದ ಸಹಕಾರ ಕೊರ್ಪಿನ ಸದಾಶಿವ ಪೂಜಾರಿ ಬಟ್ಟೆಡ್ಕ ಬೇರೆಗಳ ಸಂಘದ ಪರವಾದ ಅಂಚನೆ ಸೇದಿನ ಮಾತಾ ಬಂಧುನ ಪರವಾದಲ ಸೋಲ್ಮೇನು ಸಂದಾಯಿತ ಮಲ್ಪೆ ಹಿರಿಯರಾಯನ ಐತಪ್ಪ ಪೂಜಾರಿ ಬಂಡಾರಮನೆ ಮೇರ್ಲ ವೇದಿಕೆ ಡುಲ್ಲೇರಿ ಬೇರೆಗಳ ಸಂಘದ ಪರವಾದ ಅಂಚನೆ ಸೇದಿನ ಮಾತಾ ಬಂಧುನ ಪರವಾದಲ ಸೋಲ್ಮೇನು ಸಂದಾಯಿತ ಮಲ್ತಂದುಲ್ಲೆ ಅಂಚನೆ ಹಿರಿಯರಾಯನ ಈಶ್ವರ ಪೂಜಾರಿ ಬಂಡಾರಮಣಿ ಬೇರೆಗಳ ಸೋಲ್ಮೇನು ಸಂದಾಯಿತ ಮಂತಂದುಲ್ಲೆ ಅಂಚನೆ ಹಿರಿಯರಾಯನ ಪರಮೇಶ್ವರಿ ಬಂಡಾರಮಣಿ ಕಿನ್ಯ ಬೊಕ್ಕ ಕಲ್ಯಾಣಿ ಬಂಡಾರಮಣಿ ಕಿನ್ಯ ಮುಗ್ಲೆಗಳ ಸೋಲ್ಮೇನು ಸಂದಾಯಿತ ಮಂತಂದುಲ್ಲೆ ಅಂಚನೆ ಮಹಮಾಯಿ ಮಿತ್ರ ಮಂಡಲದ ಅಧ್ಯಕ್ಷರಾಯನ ಶ್ರೀ ಹರೀಶ್ ಪೂಜಾರಿ ಕಿನ್ಯ ಬೇರೆಗಳ ಸಂಘದ ಪರವಾದ ಅಂಚನೆ ಮಾತಾ ಬಂಧುನ ಪರವಾದಲ ಸೋಲ್ಮೇನು ಸಂದಾಯಿತ ಮಂತಂದುಲ್ಲೆ ಅಂಚನೆ ಮಹಮ್ಮಾಯಿ ಮಾತಾ ಮಂಡಲದ ಅಧ್ಯಕ್ಷರಾಯನ ಶ್ರೀಮತಿ ರೇಣುಕಾ ಮೋಹನ್ ಬಂಡಾರಮಣಿ ಕಿನ್ಯ ಬೇರೆಗಳ ಸಂಘದ ಪರವಾದ ಅಂಚಿನ ಸೇರ್ದಿನ ಮಾತಾ ಬಂಧುನ ಪರವಾದಲ ಸೋಲ್ಮೇನು ಸಂದಾಯಿತ ಮತ್ತೊಂದು ಅಂಚನೆ ಸೇರ್ದಿನ ಈ ಒಂದು ಕಾರ್ಯಕ್ರಮದ ಪೊರ್ಲು ಆದ ನಡಪಾರೆ
ಮಾತೆಲ್ಲ ಕಾರಣಕರ್ತರತ್ತೀರಿ. ದೈವ ಉಂತಿನ ಮಣ್ಣು ಮೂಲು ಸಂಸ್ಕೃತಿದ ಅಬ್ಬರ ಮೈರಂಕ ಒಂದಿನ ಕಣ್ಣು ಅವ್ವೆ ಕಾರ್ಮಿಕದ ಗಕಾರ ದೈವ ಉಂತಿನ ಮಣ್ಣು ಮೂಲು ಸಂಸ್ಕೃತಿದ ಅಬ್ಬರ ಮೈರಂಕ ಒಂದಿನ ಕಣ್ಣು ಅವ್ವೆ ಕಾರ್ಮಿಕದ ಗಕಾರ ಹೇ ತುಳುವನಾಡುದ
ತಂಬಿಲ ಅಂಕ ಆಯನದ ಬೂಡು ತಾರೆ ಬಾರೆ ಫಲದಿಂಜಿ ಉರ್ಕರುನ ಮದಿಮಾಲು ಸುರ್ಪುದ ನಾಡು ಪಜಿರ್ಡು ಗುಡ್ಡೆ ಸೀಮೆಡು ನಲಿಪು ನಡಕೆದ ನಡಾವ